ಎಂಕ್ಲೆಗೋಸ್ಕರ ಒಂದು ಲೆಕ್ಚರ್ನೇ ಅಪಾಯಿಂಟ್ ಮಾಡ್ಕೊಂಡು ಬಂದ. ಇಟ್ಸ್ ಅ ಗ್ರೇಟ್ ಥಿಂಗ್ ಯು ನೋ. ಎಸ್ ನಮ್ಮಪ್ಪನು ಇತ್ತೆ ಪುತ್ತೂರುಡು ಹೊಸತಾದ ಶುರುವಾಯಿ ನಂಚಿನ GL1 ಪನ್ಪಿನ ಮಾಲ್ಡ್ ಈ ಮಾಲ್ಡ್ ಇತ್ತೆ ಪುಗರ್ತೆ ಪಡೆ ನಂಚಿನ ಭಾರತ್ ಸಿನಿಮಾಸ್ ಓಪನ್ ಆತಂದ್ರೆ ಈ ಭಾರತ್ ಸಿನಿಮಾಸ್ಡ್ ಆರೇ ಒಂದು ನಟನೆ ಮಂತಿ ನಂಚಿನ ತುಳುನಾಡು ಇತ್ತೆ ಬಾರಿ ಪುಗರ್ತೆ ಪಡೆ ಒಂದು ನಂಚಿನ ಸಿನಿಮಾ ಓಪಂಡ ಅವು VIPs ಲಾಸ್ಟ್ ಬೆಂಚ್ ಐಟ್ ಪಾಲು ಪಡೆ ನಂಚಿನ ಐಟ್ ನಟನೆ ಮಂತದ ನಮ್ಮ ತುಳುವೆರೆಯನ್ನು ತೆಲಿಪ ಒಂದು ನಂಚಿನ ನವರಸ ರಾಜೆ ಭೋಜರಾಜ ವಾಮಂಜೂರು ಸರ್ ನಮ್ಮೊಟ್ಟಗುಲ್ಲೇರು ಆರಡ ಪಾತೇರ್ಗ ಪುತ್ತೂರಿಗೆ ಬರ್ತದೇರು ಪುತ್ತೂರು ಮೂವಿ ತಿವಿಯರು ಎಂಚ ಅಂಡ್ ಈ ಎಕ್ಸ್ಪೀರಿಯನ್ಸ್ ಸರ್ ನಮಸ್ತೆ. ನಮಸ್ತೆ. ಎಂಚ ಒಂಜಿ ಹೊಸತಾದ ಮಲ್ಟಿಪ್ಲೆಕ್ಸ್ ಓಪನ್ ಆಗ್ತಂದು ಭಾರತ್ ಸಿನಿಮಾಸ್ ತುಳು ಪಿಕ್ಚರ್ ಸುರುಡದೆ ಬಲ್ತಂದುಂಡು ಎಂಚ ಅನಿಸ ಸುರುಕಾದ ಪುತ್ತೂರದ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲಿಗೆ ಸೊಲ್ಮೇಲು ಇನ್ನು ಪುತ್ತೂರು ಟಾಕೀಸ್ ಓಪನ್ ಆತನ ಮುರಾಣಿ ಕೋಡೆ ಟಾಕೀಸ್ ಓಪನ್ ಆತನ ಭಾರತ್ ಸಿನಿಮಾಸ್ ಮಸ್ತ್ ಖುಷಿ ಆಗುಂಡು ದಯಪನ್ನಾಗ ಸುರುತ ಮೂವಿ ರಿಲೀಸ್ ಆಯ್ನ VIP ಲಾಸ್ಟ್ ಬೆಂಚಿಂದ ಬಂದಾಗನೇ ನಂಗೆ ಬೆಂಚಿಂದ ಬಂದಾಗ ನಮ್ಮ ಕಾಲೇಜ್ದ ಲೈಫ್ದಲ್ಲಿ ನೆನಪಾಪು, ಶಾಲೆದಲ್ಲ ನೆನಪಾಪು, ನಮ್ಮ ಹೈಸ್ಕೂಲ್ದ ನೆನಪಾಪು. ಅಂಚ ಹೈಸ್ಕೂಲ್ಡು ಶಾಲೆಡು ಕಾಲೇಜಿನ ನಡಪನ ಅಂಚಿನ ಈ ಜೋಕಲಾಟಿಗೆ ಈ ಜೋಕಲ್ನ ಪೂರ ಪೋಕರಿತನ ಇಂಚ ಉಂಡು ನಮ್ಮ ಪಿರವರ ನಮ್ಮ ಸ್ಕೂಲ್ದ ಲೈಫ್ ನೆನಪಲ್ಪನಂಚಿನ ಪಿಕ್ಚರ್ ಐತೊಟ್ಟಿಗೆ ಒಂಜಿ ಎಡ್ಡೆ ಮೆಸೇಜ್ ಕೊರ್ಪುನ ಪಿಕ್ಚರ್ ಐತೊಟ್ಟಿಗೆ ಜನ ಪ್ರತಿಯೊಂದು ವಿದ್ಯಾರ್ಥಿನಕುಲ್ಲ ತೂಡೈನ ಪಿಕ್ಚರ್ ಐತು ಅಕಲೊಟ್ಟಿಗೆ ಫ್ಯಾಮಿಲಿ ಮತ್ತು ಕುಲ್ದು ತೂಪಿನಂಚಿನ ಪಿಕ್ಚರ್ ದೇಪನ ಕಾಲೇಜ್ ಲೈಫು ಕಾಲೇಜ್ ಜೀವನ ಇಂಚಿನ ಮಾತ ಕಾಮಿಡಿ ಸೀಕ್ವೆನ್ಸ್ ಮತ್ತು ನಡಪುನ ಅವು ನ್ಯಾಚುರಲ್ ಆದ ತೋಚಿಪದಿನಂಚಿನ ಚಿತ್ರ VIP ಲಾಸ್ಟ್ ಬೆಂಚಿ ಖುಷಿ ಪನ್ನಾಗ ನೆಟ್ಟು ಮೂಜಿ ಜನ ಹೀರೋನಕಲು ಅಭಿನಯ ಮಲ್ದಿರು. ರೂಪೇಶ್ ಶೆಟ್ಟಿ, ಪ್ರತಿಯಂಬರ್, ವಿನೀತ್ ಮೂಜಿ ಜನ ಅದ್ಭುತವಾದ ಅಭಿನಯ ಮಲ್ದಿರು. ಜನಕ್ಲೇನು ಮಸ್ತ್ ತೆಲಿಪ ಉಂಡು ಜನಕ್ಲಿಂದ ಅಭಿಪ್ರಾಯಕ್ಕೆ ಏನಾಗನೇ ಮಸ್ತ್ ಖುಷಿ ಆಗ್ತದೆ. ದೇವನ್ನ ಪ್ರತಿಯೊಂದು ಕಲಾವಿದಾಗಲ ಇಂಕ್ಲ ಜನಕ್ಲೇ ಬೋಡದು ನಮ್ಮ ಈ ಚಿತ್ರವನ್ನು ಮಲ್ತೊಂದಿಲ್ಲ ಈ ಪಿಕ್ಚರ್ ನಮ್ಮ ಜನಕ್ಲೆ ಅಭಿಮಾನಿ ದೇವ್ರ ನಕ್ಲಿಗೆ ಅಕ್ಲಿಗೆ ಖುಷಿ ಆಣ ನಾನು ಇಂಗ್ಲೇ ಖುಷಿ ಆಯ್ಲಾಗ ಇದೊಟ್ಟಿಗೆ ಅರವಿಂದ್ ಬೋಳಾರ್, ಯಾನ್, ಬೊಕ್ಕ ವಿಸ್ಮಯ ವಿನಾಯಕ್, ಬೊಕ್ಕ ರವಿ ರಾಮ ಕುಂಜ ಇಂಕ್ಲ ಪೂರ ಕಾಮಿಡಿದ ಕೆಲವು ಸನ್ನಿವೇಶಗಳುಂಡು. ಮಸ್ತ್ ತಂಡನೇ ಉಂಡು, ಮಸ್ತ್ ಜನಕ್ಕಳು ಎಂಜಾಯ್ ಮಲ್ಪೋಯ್ರಿ. ಈ ಮೂಜಿ ಜನ ಹೀರೋ ನಕಲ್ನ ಸಬ್ಜೆಕ್ಟ್ ಬಂದಾಗ ನೆಟ್ಟು ಮಸ್ತ್ ಎಡ್ಡೆ ವಿಷಯ ಉಂಡು. ಬಂದಾಗ ಇಡೀ ಪೋಖ್ರಿ ಮಲ್ತೊಂದು ಜೋಕುಲಾಟಿಗೆ ಮಲ್ತೊಂದು ಒಟ್ಟಾರೆ ಎಕ್ಸಾಮ್ ಬರೆಯವಂದೆ ಲಾಸ್ಟ್ ಬೆಂಚ್ ಹಿಡ್ಕೊಳ್ತೀನಿ ಅಂಚಿನ ಜೋಕುಲು ಕಡೆ ಕಾನಾಗ ಎಂಚ ಪರಿವರ್ತನೆ ಆಪೇರು ಎಂಚಾಕುಲು ಇಡೀ ಕಾಲೇಜಿಗೆ ಎಡ್ಡೆ ಪುದರಕಾನ ಪೇರು ಬಂದಿನಂಚಿನ ಎಡ್ಡೆ ಮೆಸೇಜ್ದೊಟ್ಟಿಗೆ ಕಾಮಿಡಿದೊಟ್ಟಿಗೆ ಮಸ್ತ್ ತೆಲಿಕೆದ ಬರ್ಸದೊಟ್ಟಿಗೆ ಈ ಚಿತ್ರ ಮೂಡ್ದು ಬೈದನೆ ಒಂದು ಮಸ್ತ್ ಜನಕ್ಕೂ ಪ್ರತಿಯೊರಿಲ್ಲ ಸ್ಟೂಡೆಂಟ್ನಕುಲ್ಲ ವಿದ್ಯಾರ್ಥಿನಕುಲ್ಲ ಪ್ರತಿಯೊಂದು ಫ್ಯಾಮಿಲಿ ಸಮೇತ ಬಾದ್ ಕುಲ್ತೂಪಿನಂಚಿನ ಚಿತ್ರ VIP ಲಾಸ್ಟ್ ಬೆಂಚಿ ತೂಲೆ ನಿಖಲ ಪ್ರೀತಿ ಆಶೀರ್ವಾದ ಪಲಪಡು. ನಮಸ್ಕಾರ. ಪುತ್ತೂರಿಗೆ ಬರ್ತಾರೆ ಸರ್, ಪುತ್ತೂರು ಪಿಕ್ಚರ್ ತೂಯಾರೆ ಈ ಒಂದು ಎಕ್ಸ್ಪೀರಿಯನ್ಸ್ ಒಂಥರ ಖುಷಿ ಆಗ್ತೀನಿ. ದೇವನ್ನಾಗ ಇಂಕ್ಲ ಆ್ಯಕ್ಚುಲಿ ಕುಡ್ಲಾಡ ಮಾತ್ರ ಇಂಚಿ ಅಪೂರ್ಪೋಡು ಬರ್ತೀನಿ ಬನ್ನ ಮುಲ್ತ ಅಭಿಮಾನಿ ದೇವರನಕ್ಲ ಮೋಕೆ ಪ್ರೀತಿ ಅಕ್ಕಲು ಕೊರ್ಪಿನ ರೆಸ್ಪಾನ್ಸ್ ಜನ ವೇದಿ ಹಿಂಗೆ ಸ್ಕ್ರೀನ್ ಬಂದಾಗ ಜನಕ್ಲ ರಿಯಾಕ್ಷನ್ నేను మాతో తూనగా ఇంక్లే మస్తు ఖుషి ఉందుండు మస్తు ಹೆಮ್ಮೆ ಒಂದುಂಡು ನಲ್ಲಾತು ಜನ ಬರಡು ಪಿಕ್ಚರ್ ತೂಡದೆ ನಮ್ಮ ತುಳು ಭಾಷೆನು ಮೋಕೆ ಮಲ್ಪನಕಲು ಸರ್ವಧರ್ಮದಕುಲ್ಲ ಮಸ್ತ್ ಮೋಕೆ ಮಲ್ಪೇರು ನಮ್ಮ ತುಳು ಭಾಷೆನು ಮಸ್ತ್ ಪ್ರೀತಿ ಮಲ್ಪೇರು ಅಂಚಾದಪ್ಪನಾಗ ನಮ್ಮ ತುಳು ಭಾಷೆ ಒರಿಯೋಡಂದಂಡ ಪ್ರತಿ ಊರಿಲ್ಲ ಪಿಕ್ಚರ್ ಬತ್ತು ತುಳು ಇರ್ತೂನಾಗ ಪ್ರತಿ ಊರಿಲ್ಲ ತುಯ್ಯರಂದಂಡ ತುಳು ಭಾಷೆ ಒರಿಯೋಡು ತುಳು ಭಾಷೆ ಒರಿಯೋಣ ಚಿತ್ರ ಅನೇಕ ಚಿತ್ರ ಬರೆಯ ಅವಕಾಶ ಅವರು ತುಳು ಚಿತ್ರ ಬತ್ತಂದಂಡ ಇಂಕಲಂಚಿನ ಕಲಾವಿದರು ಬುಳೆಯರ ಸಾಧ್ಯ ಉಂಡು ನೆಟ್ಟು ಅಂಚಾದಪ್ಪನಾಗ ನಮ್ಮ ತೆಲಿಪಾವನ ಎಂಕಲೊಂಜಿ ಧರ್ಮ ಆ ತೆಲಿಪಾವನ ತೊಟ್ಟಿಗೆ ಜನಕ್ಕೂ ಲೇಪಲ ಖುಷಿ ಉಡುಪೋಡಂದ ತೆಲಿಪೋಡು ತೆಲಿತಂಡ ನಮ್ಗೆ ಆರೋಗ್ಯಗಳ ಮತ್ತು ಮಸ್ತ್ ಖುಷಿ ಆಗುಂಡು ಅಂಚಾದ ತೆಲಿಕೆದ ಬರ್ಸನೆ ಈ ಚಿತ್ರ ಉಂಡು. ದಯಮಲ್ತದ ಮಾತೆಲ್ಲ ಪಿಕ್ಚರ್ ತುಲೆ ವಿಭಿನ್ನವಾದ ಮೂಡ್ದು ಬೈದಂಡೆ ಐತೊಟ್ಟಿಗೆ ನಾನು ಸಾಂಗ್ಲ ರೇಟ್ ಬಂತೇನು ಅವಲ ನಿಕಲು ಕೇನಲ್ಲ ಕೇಂದು ಪರ್ ಪ್ರತಿಯೊಂದು ಸಾಂಗ್ಲ ಎಡ್ಡೆ ಆತನೆ ತುಲೆ ನಿಖಲ ಆಶೀರ್ವಾದ ಏಪಲಪ್ಪಡು ಸುದ್ದಿ ಮಾಧ್ಯಮದ ಮಿತ್ರರಿಗೆ ನಿಖಲಿಗೆ ನಿಖಿಲ್ ದೇಪನ್ನಾಗ ಇಂಕ್ಲಂಚಿನ ಕಲಾವಿದರಿಗೆ ಪ್ರತಿಯೊಂದು ಚಿತ್ರ ಸಕ್ಸಸ್ ಆವಡ್ನಂಡ ಐತ ಪಿರವುಡು ಪತ್ರಕರ್ತ ಮಿತ್ರರು ಸುದ್ದಿ ಮಾಧ್ಯಮ ಮಿತ್ರರು ನಿಖಲ ಮಾತ್ರ ಸಪೋರ್ಟ್ ಬೋಡು ಐತೊಟ್ಟಿಗೆ ಅಭಿಮಾನಿ ದೇವರನಕ್ಲ ಪ್ರೀತಿ ಆಶೀರ್ವಾದ ಬೋಡು.
ಪುತ್ತೂರುಡು ಈ ಒಂಜಿ ಮೊದಲು ಪೊಸತಾದ ಬೈದನು ಅಂಚನೆ ಈ ಒಂದು ಮಲ್ಟಿಪ್ಲೆಕ್ಸ್ ಎಲ್ಲ ಪುತ್ತೂರಿಗೂ ಪೊಸತಾದ ಪರಿಚಯ ಆಯ್ನ ಸುರುಕ್ಕು ತುಳು ಚಿತ್ರಕ್ಕೆ ಅವಕಾಶ ತಿಕ್ಕುತ್ತದೆ ಜನಕಲ್ನ ರೆಸ್ಪಾನ್ಸ್ ಭಾರಿ ಅಡ್ಡ ಉಂಡು ವೀಕ್ ಡೇಸ್ ಅಂಡ್ಲ ಜನಕಲ್ ಬರೋಂದಿಲ್ಲ ತೂನಾಗ ಒಂಜಿ ಅಭಿಮಾನಿ ಅದು ಇರು ತೂನಾಗ ಎಂಚನೆ ಹಿಂಗೆ ಮಸ್ತ್ ಖುಷಿ ಅಂದೆ ಮನ್ನಾಗ ಇಂಗ್ಲೆ ಆ್ಯಕ್ಚುಲಿ ಇಂಗ್ಲಿಗೆ ಶೂಟಿಂಗ್ ಮಲ್ಪನಾಗ ಇಂಗ್ಲೆ ಗೊತ್ತು ಪೂಜಿ ದಾದಾಪು ಇಂಗ್ಲ ಪೋಷನ್ ಮಾತ್ರ ಮಲ್ತದಪ್ಪ ಟೋಟಲ್ ಮೂವಿ ತುನಾಗ ಟೋಟಲ್ ಮೂವಿ ಥಿಯೇಟರ್ ದಿಕ್ಕು ಇಂಗ್ಲಿಗೆ ಫಿಲ್ಮ್ ಟಾಕೀಸ್ ಇಡೆ ಆ ಟಾಕೀಸ್ ಇಡ್ತುನಾಗ ಎಂಕ್ಲ ಆಡಿಯನ್ಸ್ ಎಂಚೆ ತಿಳಿಪ ಅಂಚಿನ ಎಂಕುಲ ತಿಳಿಪುವ ಎಂಕ್ಲೆಲ್ಲ ಎಂಜಲಿಗೆ ಬರ್ಪುಣು ಅಂಚದು ಪುನಾಗ ಮಾತೆರ್ಲ ತೂಲೆ ದಯಮನ್ನಾಗ ನನ್ನ ಜೋಕುಲಿಗೆ ರಜೆ ಬರ್ತನೆ ಆ ರಜೆ ದಯಮಲ್ತದ ಮಾತೆರ್ಲ ಪಿಕ್ಚರ್ ತೂಲೆ ಆಶೀರ್ವಾದ ಮಲ್ಪಲೆ ಆಂಡ ಮಾತೆರೆಗ್ಲು ಒಂಜಿ ಬೇಜಾರು ಒಪ್ಪುಂಡು ಬಂಡ ಎಂಚಿನ ಮೂವಿ ನಮ್ಮ ಏತ ಭಂಗವತ್ತ ಮಲ್ತಾಂಡ್ಲ ಒಂಜಿ ಪೈರಸಿ ಮಲ್ಪೇರು ಪನ್ಪೇರು ಒಂಜಿ ಬೇಜಾರು ಒಪ್ಪುಂಡು ದಾದ ಬಂದು ಅಂಚೆ ಮಲ್ಪರೆ ಬಲ್ಲಿ ದಯಮನ್ನಾಗ ಪ್ರತಿ ಊರಿಲ್ಲ ತುಳು ಭಾಷೆದ ಮಿತ್ತು ಅಭಿಮಾನ ಮಿತ್ತು ದಯಮನ್ನಾಗ ಪಾಡ್ನ ಕಾಸು ಬರ್ಪಿನೇ ಬಾರಿ ಬಂಗೋಡು ಇತ್ತದ ಪರಿಸ್ಥಿತಿ ಅಂಚೋಂಡು ಅಂಚಾದ ಪುನಗ ತುಳು ಭಾಷೆ ಉರಿಯೋಡುಂದಂಡ ಪ್ರತಿ ಊರಿಲ್ಲ ಟಾಕೀಸ್ ಇರ್ಬೋದೇ ಪಿಕ್ಚರ್ ತೋಡು ಪಿಕ್ಚರ್ ಹಿಂಗೆ ಬಂದ ಲಕ್ಷ ಎಲ್ಲ ಕೋಟಿ ಕಟ್ಟಲೆ ಖರ್ಚು ಮಾಡ್ತದ್ದು ಪಿಕ್ಚರ್ ಮುಂದೆ ಬಂದಾಗ ಅಭಿಮಾನಿ ದೇವನಾಗ ಪಿಕ್ಚರ್ ತೂಡು ಅನ್ನೋ ಉದ್ದೇಶ ಐಟ್ ಅಕಲು ತೂಯರಂದಂಡ ಎಂಕಲಂಚಿನ ಕಲಾವಿದರ ಬದುಕುವೇರು ಎಂಕಲಂಚಿ ಕಲಾವಿದರ ಬದುಕೇರಂದಂಡ ಇವತ್ತು ತುಳು ಪಿಕ್ಚರ್ ಬರ್ಬೋದು ತುಳು ಪಿಕ್ಚರ್ ಬರ್ತಂಡ ತುಳು ಭಾಷೆ ಬರೆಯೋನು ಅಂಚಾದಪ್ಪ ನಂದು ಮಾತಿಗೆ ಒಂಜೆರಡು ಕನೆಕ್ಷನ್ ಇತ್ತಿನ ಐಕೆ ದಯಮಲ್ತದ ಪ್ರತಿ ಊರಿಲ ಟಾಕೀಸಿಗೆ ಬರ್ತದೆ ಪಿಕ್ಚರ್ ತುಲೆ ಬಂದು ನಾನು ಕೇಳೊಂದಿಲ್ಲ ಆಯ್ತು ಥ್ಯಾಂಕ್ ಯು ಸರ್ ಬರ್ತದೆ ಎಂಕಲ್ ಒಟ್ಟಿಗೆ ಪಾತೇರಿ ಯಾರ ಜೊತೆಗೆ ಒಟ್ಟಿಗೂ ಎಂಕಲ್ನ ಅವ್ರದ್ದು ಅಭಿಮಾನಿಗಳ ಒಟ್ಟಿಗೂ ಒಂಜಾತ್ ಸಮಯನ ಕರಿಯರ್ ಈರ್ನ ಈ ಒಂಜಿ ಸಿನಿ ಜಗತ್ತದ ಒಂಜಿ ಪಯಣ ಎಂಚಾನೆ ಮುಂದುವರಿಯೋ ಒಂದು ಪಡಂಚಾನೆ ನನಾತ ಎಂಕ್ಲೇನು ತೆಲಿಪ ಒಂದು ಪ್ಲೇ ಪನ್ಪಿನವು ಎಂಕಲ್ನ ಆಶಯ ಥ್ಯಾಂಕ್ ಯು ಸರ್ ಇಂದು ನವರಸ ರಾಜೆ ಭೋಜರಾಜ ವಾಮಂಜೂರು ಆರು ಮೋಕೆಡ್ ಪಾತಿರಂಜಿನ ಪಾತಿರ ಬಾರಿ ಖುಷಿ ಒಂದು ಪಂಡರು ಪುತ್ತೂರಿಗೆ ಬರ್ತದ ಫಿಲ್ಮು ತೂಯೆ ನಾರ್ಮಲ್ ಏನು ಕುಡ್ಲಾಡ್ತು ಒಂದಿತ್ತೆ ಆಂಡ ಪುತ್ತೂರ್ದ ಒಂಜಿ ಅಭಿಮಾನಿ ಒಟ್ಟಿಗೆ ತೂಯ್ ನಾವು ಬಾರಿ ಒಂಜಿ ಖುಷಿ ಕೊಡ್ತಾನೆ ಪನ್ಪಿರಂಜನ ಪಾತಿರಲ್ಲ ಬಂತೀರಿ ಸೊ ಮಾತಿರ್ಲ ಒಂಜಿ ಹೊಸ ಅನುಭವವನ್ನು ಪಡೆಯೊಂದುಲ್ಲೇರು ಪುತ್ತೂರದ GL1 ಮಾಲ್ಡ್ ಪುನಃ ಭಾರತ್ ಸಿನಿಮಾಸಡ್ ತುಳು ಪಿಕ್ಚರ್ ಇತ್ತೆ ಬಲ್ತೊಂದುಂಡು VIP ಲಾಸ್ಟ್ ಬೆಂಚ್ ಸೊ ಇದೆಲ್ಲ ಮಾತಿರ್ಲ ತೂವಲ್ಲಿಂದ ಪನ್ನೊಂದು ಸಮದ್ ಕುರಿಯನೊಟ್ಟಿಗೂ ಗೌತಮ್ ಶೆಟ್ಟಿ ಸುದ್ದಿ ನ್ಯೂಸ್ ಪುತ್ತೂರು. ಕೃಷಿ ಏಜೆನ್ಸೀಸ್ 5ನೇ ವರ್ಷಕ್ಕೆ ಪಾದಾರ್ಪಣೆ ಸಂದರ್ಭದಲ್ಲಿ ಹೊಸತನದ ಶುಭಾರಂಭ. ಉಪ್ಪಿನಂಗಡಿಯಲ್ಲಿ ನವೀಕೃತಗೊಂಡು ಶುಭಾರಂಭಗೊಂಡಿದೆ ಸಂಸ್ಥೆ. ಸಮಗ್ರ ಕೃಷಿ ಯಂತ್ರೋಪಕರಣಗಳ ಮಾರಾಟ ಮತ್ತು ಸೇವೆ ಶುಭಾರಂಭದ ಪ್ರಯುಕ್ತ ಡಿಸೆಂಬರ್ 8ರಿಂದ 10 ದಿನಗಳ ಕಾಲ ಕೃಷಿ ಯಂತ್ರೋಪಕರಣಗಳ ಮೇಲೆ ವಿಶೇಷ ರಿಯಾಯಿತಿ ದರ, ಮತ್ತು ಬಿಡುವ, ಹುಲ್ಲು ತೆಗೆಯುವ ಯಂತ್ರಗಳ ವಿನಿಮಯ ಮೇಳ ಹಾಗೂ ಉಚಿತ ತಪಾಸಣಾ ಶಿಬಿರ, ಸಿಸಿಟಿವಿ ಅಳವಡಿಕೆ ಹಾಗೂ ಸಾವಯವ ಗೊಬ್ಬರ ಪ್ರದರ್ಶನ, ಮಾರಾಟ ಮತ್ತು ಸೇವೆ. ಈ ಅಪರೂಪದ ಅವಕಾಶವನ್ನ ಸದುಪಯೋಗಪಡಿಸಿಕೊಳ್ಳಿ. ಸಂಪರ್ಕಿಸಿ ಕೃಷಿ ಏಜೆನ್ಸೀಸ್, HL ಆಡಿಟೋರಿಯಂ ಮುಂಭಾಗ, ಉಪ್ಪಿನಂಗಡಿ. ಕಾಂಟ್ಯಾಕ್ಟ್ 9148870321 ಅಥವಾ 9972478304. ಸಹ ಸಂಸ್ಥೆ ಮರಿಯಾ ಕಾಂಪ್ಲೆಕ್ಸ್, ಕಾವೇರಿಕಟ್ಟೆ, ಪುತ್ತೂರು. ಕಾಂಟ್ಯಾಕ್ಟ್ 8867258304. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ